ಇನಿ ಒಂಜಿ ದಿನ ವೀಕ್ ಆಫ್ ಕೇನ್ ಬೈದೆ ಗೈಸ್ ಲೆತ್ತೆಂಕದು ದೇವರಿಗೆ ಮಲ್ಲಿಗೆ ಪಾಡ್ರೆ ಪೋಂದುಲ್ಲ ಮಾಲಿಂಗೇಶ್ವರ ದೇವೇರು ಯಾ ಬರೋಡು ಬಂದಿತ್ತಂಡ ಅರೆ ನೆಂಚಾಂಡಲ ಎತ್ತೊಂದು ಬೇರ್ ಪಂಡದು ಸೊ ಸರಿತನ ಮಾಮೂನ ಅಂಗಡಿ ಬಲೆ 5 ರೂಪಾಯಿ ಡಿಸ್ಕೌಂಟ್ ಸರಿತನ ಮೋನೆನು ಮೂಲು ಬುಕ್ಕವಾಡ ಮಂತದ ಮಾರೊಂದುಲ್ಲೇರು ಆಲು ಬಾಯಾಂಗನಗ ಇಂಚನೆ ತೋಜುನು ಸೇಮ್ ಆರ್ ಯು ರೆಡಿ ಆರ್ ಯು ರೆಡಿ ಹೌ ಇಸ್ ದ ಎಕ್ಸ್ಪೀರಿಯನ್ಸ್ ಯಬ್ಬಾ ಭಯಂಕರ ಸೂಪರ್ ಸ್ಪೆಷಲ್ ಐಸ್ ಕ್ರೀಮ್ ಒಂದು ಟೆಂಡರ್ ಹಲೋ ಗಾಯ್ಸ್ ಎಂಗ್ಲಿನಿ ಪುತ್ತೂರು ಜಾತ್ರೆ ಪುತ್ತೂರು ಜಾತ್ರೆ ಸ್ಟಾರ್ಟ್ ಆದ ಆಲ್ಮೋಸ್ಟ್ 6 days ಅಂಡ್ ಬಟ್ ಎಂಕ್ ಬರ್ರ ಐಜಿ ಎಂಕ್ ಲೀವ್ ಇಜ್ಜಂಡ್ ಅಂಚಯಾನು ಇನಿ ಒಂಜಿ ದಿನ ವೀಕ್ ಆಫ್ ಕೇನ್ ಬೈದೆ ಗೈಸ್ ಇನಿ ಬೊಲ್ಪುಗು ರೀಚ್ ಆಯ್ನಾತ್ರೆ ಅನ್ ಪುತ್ತೂರುಗು ಇನಿ ನೈಟ್ ಅನ್ಪಿದಾಡ್ ನಾಲು ಬೇಜಾರ್ದ ಸಂಗತಿ ಅವು ತೂಲೆ ಗಾಯ್ಸ್ ಜಾತ್ರೆ ಎಂಚೊಂಡು ತುಲೆ ಹಿತಾಂಶಿನ ಫಸ್ಟ್ ಜಾತ್ರೆ ತುಲೆ ಹಿತಾಂಶಿಗೆ ಬಟ್ ಗೊತ್ತಿಪ್ಪುಜಿ ನೆಕ್ಸ್ಟ್ ಇಯರ್ ಗಾಯ್ ಸರಿಯಾಪೆ ಮುಲ್ಪ ತುಲೆ ನಮ್ಮೊಟ್ಟಿಗೂ ಇಂಬೆರೊಂಜಿ ಉಡುಪಿದಾರ್ ಬೈದೇರು ಉಡುಪಿರ್ದು ಬೈದೇರು ಪುತ್ತೂರು ಜಾತ್ರೆಗೂ ಎತ್ತು 4 ವರ್ಷ ದುರ್ಗ ಜಾತ್ರೆಗೆ ಬರೋಂದುಲ್ಲೇರು ಮುಲ್ತುಲೆ ಗೈಸ್ ಕುಲ್ಲುನ ಪುರ ಉಂಡು ಅಟ್ ಪೂರ ಕುಲ್ಲೋಡು ಇನಿ ಟೈಮ್ ಇಜ್ಜೆಂಕ್ ಏತಾಪುನ ಆತ್ ತಿರ್ಗೋಡು ಸಂತೆ ಪುತ್ತೂರು ಜಾತ್ರೆಗೆ ಬರೋಡು ಡಿಸೈಡ್ ಮಂತಿ ಬುಕ್ಕ ಎಂಕೊಂಜಿ ಡೌಟ್ ಇತ್ತು ಒಂದೇ ದಿನ ಬರ್ಪುನು ಏಕ ಬರ್ಪುನು ತೇರಿಗೆ ಬರ್ಪುನ ಅತ್ತು ಬೇತೆ ದಿನ ಬರ್ಪುನ ಅದಾದಂತ ಕನ್ಫ್ಯೂಸ್ ಇರುತ್ತೆ ಬಟ್ ಇನಿ ಉಳ್ಳಾಲ್ತಿಗ ಇದು ಮಲ್ಲಿಗೆ ಪಾಡ್ರೆ ಸೊ ಇನಿ ಬತ್ತ ನೆಡ್ಡೆ ಅಂತ ಪಂಡದು ಯಾನ್ ಇನಿ ಬತ್ತಿ ಎಲ್ಲೆ ಬರ್ರೆಗ್ ದಾಯ ಬತ್ತಿಸ್ ಬಂಡ ಎಲ್ಲೆ ಚೂರು ರಶ್ ಇಪ್ಪುಂಡು ಮೂಲು ನೆಟ್ವರ್ಕ್ ಪೂರ ಇಪ್ಪುಜಿ ಗೈಸ್ ಐಕ್ ಬಸ್ ತಕ್ಲೇನ್ ಪೂರ ಕಾಂಟ್ಯಾಕ್ಟ್ ಮಲ್ಪೆರ ಆಪುಜಿ ಪಂಡದು ಯಾನ್ ಇನಿ ಬತ್ತೀನಿ ಸೊ ಇನಿ ಇತ್ತೆಂಕಲು ಉಳ್ಳಾಲ್ತಿ ನಡೆ ಪೋಂದುಲ್ಲ ಉಳ್ಳಾಲ್ತಿ ನಡೆ ಪೋದು ಒಂಜಿ ಕೈ ಮುಗಿದು ಬೊಕ್ಕ ಎಂಕಲು ಸಂತೆ ತಿರ್ಬೋದು ತುಲೆ ಎಲ್ಲೆ ತೇರು ಗೈಸು ಎಂಕಂತೂ ಮಸ್ತ್ ಆಸೆ ಆಗುಂಡು ಬಟ್ ದಾಲ ಮನ್ಪೆರೆ ಎಂಕ ಆಪ್ಷನ್ ಇಜ್ಜಿ ಅಂಚನಿದಿ ಓಪನ್ ಅಲ್ ನೈಟ್ ಬೇತೆ ಬೇತೆ ಚೆಂಡು ಬಡ ಚೆಂಡು ಬಡ ಅಟ್ಟಿಗೆ ಕೊಡ್ತಾನೆ ಅಟ್ಟಿ ಕಮ್ಮಿ ಕೊಡ್ತಾರೆ ಹಲೋ ದಾದಾ ಹಿಂಗೆ ಚೇಂಜ್ ಇಲ್ಲ ಗೈಸಿ ಇತ್ತು ಚೆನ್ನಾಗಿ ಇಂಚ ಲೈನ್ ಹೋದು ಬೇಗೆತ್ತೋಡು ಅದೇ ಬಿಟ್ಟು ಹೋಯ್ತ ತೆಂಕದು ದೇವರಿಗೆ ಮಲ್ಲಿಗೆ ಪಾಡ್ರೆ ಪೋಂದುಲ್ಲ ಸೊ ರೀಚ್ ಅವನ್ ಬತ್ತ ತುಲೆ ಎಂಕ್ಲೆಗ್ ದೇವರ ನಡೆಗೆ ಹೋದು ಪಾಡ್ದು ಬತ್ತ ಎಂಕಲು ಮಲ್ಲಿಗೆ ಪಾಡ್ದು ತೆಂಕಲು ದೇವಸ್ಥಾನದ ಓಪನ್ ಆತ ತುಲೆ ಕೆರೆ ಸೋಕಾತನು ಎಂಕ್ ರಜೆ ತಿಕ್ಕೊಂಡ ಇಜ್ಜ ಪಂಡದ ಡೌಟ್ ಹಿಡಿತ್ತೆ ಅಪ್ಪಗ ಯಾನು ಒಂಜೆ ಪನ್ನಿ ಮಾಲಿಂಗೇಶ್ವರ ದೇವೇರು ಯಾ ಬರೋಡು ಬಂದಿತ್ತಂಡ ಅರೆ ನೆಂಚಾಂಡಲ ಎತ್ತೊಂದು ಬೇರ್ ಪಂಡದು ಸೊ ಅಂಚ ಎತ್ತಿ ಎಂತು ಮಾಲಿಂಗೇಶ್ವರ ದೇವರೇ ನಾನು ಲತೊಂದು ಬತ್ತೇರು ಮೂಲು ರೆಡಿ ಮಂತೊಂದುಲ್ಲೇರು ಪಲ್ಲಕ್ಕಿ ದೇವಸ್ಥಾನ ಅಂತೂ ಭಾರಿ ಶೋಕ್ ಮಲ್ತದೇರು ತುಲೆ ಎಲ್ಲಿಯರತ್ತ ಈಗ ಬಾರಿ ಶೋಕ್ ಮಾಡ್ತಿದ್ದೀರು ದೊಜ್ಜಿ ಕಟ್ಟೆ ಈ ಸಲ ಪೊಸತ್ತಾತಿ ಸೀರಿಯಸ್ಲಿ ಪನ್ಪೆ ದೇವಸ್ಥಾನ ಎತ್ತು ಶೋಕ್ ಮಲ್ತಿದ್ದೇರು ಮಸ್ತ್ ಶೋಕ್ ಮಲ್ತಿದ್ದೇರು ಫುಲ್ ಅದಕ್ಕೆ ಪೂಟೆ ಡೆಕೋರೇಷನ್ ಮಲ್ತಿದ್ದೇರು ಸೊ ಮಸ್ತ್ ಶೋಕ್ ಆಗ್ತದೆ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬಲ್ಲಾಡಿನಿಂದ ಜಾತ್ರೆಗೆ ತಿರ್ಗೋನಿಲ್ಲ
ಕರ್ಕುಂಚದ ತುಲೆ ಗೈಸ್ ಎಂಗ್ಲಿಂಚಿನ ಟಾಪ್ ದೆತ್ತ 200 ರೂಪಾಯಿಗೆ ಓಕೆ ₹200 ಓಕೆ ಸೋಪ್ ಅಂಕಿತನ ಪುದರ್ಗೆ 50 ರೂಪಾಯಿ ಡಿಸ್ಕೌಂಟ್ ಏನ್ ಅಜ್ಜರ ತುಲೆ ಗೈಸ್ ಮಾತಲಂಕಿ ₹10 ಸರಿತಾನ ಮಾಮೂನ ಅಂಗಡಿ ಬಲೆ ₹5 ಡಿಸ್ಕೌಂಟ್ ಅಂಗಡಿ ಪೂರ ₹3 ₹4 ಪೂರ ಪೂರ ₹10 ಅಂಕಿ ಚಿಟಿ ಓಲ್ಕೊಂಡಲ್ಲ ತಗೊಳ್ಳಿ ಹಾಗೆ ಬೆಚ್ಚದಿತ್ತು ಗೈಸ್ ನಿಕ್ಲೆ ದಾದ ಬೋರ್ಡು ಎನ್ನಡ ₹100 ಉಂಟು ದಾದ ಬೋರ್ಡ್ ನಿಕ್ಲೆ ಬಲ್ಲೆ ಬಲ್ಲೆ ಪಲ್ಲೆ ನಿಕ್ಲಿಗೆ ₹100 ರಶ್ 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 ಫುಲ್ ರಶ್ ರಶ್ ಮಲ್ಲಿಜ್ಜಿ ಸೆಕೆಟ್ ಒಂದಿಜ್ಜಿ ಗೈಸ್ ಆದಷ್ಟು ಸಿಕ್ಲೆಗೆ ಸೆಕೆಟ್ निकले चप्पल बोर्ड गई तुले चप्पल पूरा ₹100 पूरत मुल्पैतिना पूरा ₹100 ಚಪ್ಪಲಿ ಬೇಕಾ ತುಲೆ ಗೈಸ್ ಒಂದು ಬೆಸ್ಟ್ ಪೈಪಲೆ ಒಂದು ಬೆಸ್ಟ್ ಗೈಸ್ ತುಲೆ ಶೆಕೆ ಒಂಜಿ ಬೆಸ್ಟ್ ನಮ್ಮಲ್ಲಿ ಒಂಜಿ ದೆಪ್ಪೋಡು ಅಂಚಿನ ಶೆಕೆ ಏಸಿದಲ್ಲ ಶೆಕೆ ಉಂಟು ಮೂಲ ₹10 ಯಾತ್ರೆಗೆ ಬಂದಂತ ಯಾತ್ರಿಕರೇ ವಿಶೇಷಗಳಿಂದ ಎಚ್ಚರಿಕೆ ಜಾತ್ರೆ ಒಳಗ ಮಕ್ಕಳು ಕರ್ಕೊಂಡ್ ಬಂದಿರ್ತೀರಿ ಕೈ ಬಿಡಮಾಡಿ ಕಳ್ಕೊಂಡ್ರೆ ಸಿಗಂಗಿಲ್ಲ ತುಲೆ ಗೈಸ್ ಒಂದು ದೈಟ್ ಇತ್ತೆ ಇತ್ತೆ ಆಯ್ನಾತೆ ಫ್ರೆಶ್ ಫ್ಲವರ್ ಒಂದು ನಿಕ್ಲೆಗ್ ದಾದ ಗೊತ್ತಾ ನಿಕ್ ಉಂದುಂಡು ದಾದ ವಾರಂಟಿ ಕಾರ್ಡ್ ಕೊರ್ಪೇರು ಏತ್ ಸಮಯ ಅಂಡಲ ಒಂದು ಬಾಡುಜಿ ಫ್ಲವರ್ ಸಾರಿ ಗೈಸ್ ಸಾರಿ ಲಾಗ್ ಪಾಡೊಂದಿಜ್ಜಿ ಚೂರು ಲೇಟ್ ಪಾಡೊಂದಿಲ್ಲ ಸಾರಿ ಉಂಚೋಕೊಂಡದ ಜಾತ್ರೆ ಜಾತ್ರೆ ಎದನು ಬೋಡಾ ಬೋಡದಿ ಬೋಡಾಣದ ತೋನು ಬೋಡಾ ಬೋಡಾ ಅಣ್ಣ ಹೌದು ಒಂದಿಂದು ನಿಕ್ಕೊಂಜಿ ಆಲೆಗೊಂಜಿ ಅವ ಪದನದಿ ನಿಕ್ಕೊಂಜಿ ಆಲೆಗೊಂಜಿ ಓಲ ಹೌದಿತ್ತು ಅಣ್ಣ ಸೂಪರ್ ಉಂಡು ಗೈ ಸೀರಿಯಸ್ಲಿ ಸೂಪರ್ ಉಂಡು ಎಷ್ಟಣ್ಣ 450 550 ಇದೆಲ್ಲ 550 ಒಟ್ಟು ಸಖತ್ ಉಂಡು ಗೈಸ್ ತುಳು ಗಣೇಶನ ತುಳ ಪೂರ ಸೂಪರ್ ಉಂಡು ಎಲ್ಲಾ ನಮನಿ ಕೊಳ್ಳಲು ಸರಾದೋರಿ ಬರಬರಬರಿ ಪಟ್ವರ್ ತಗೋರಿ ಯಾತ್ರೆಗೆ ಬಂದಂತ ಯಾತ್ರಿಕರೇ ವಿಷಯಗಳಿಂದ ಎಚ್ಚರಿಕೆ ಯಾತ್ರೆ ಇನ್ನೊಂದಿದು ಇದಿದು ಎರಡು ಎಷ್ಟು
ತೂಲೆ ಗೈಸ್ ಇಂಚಿನ ಪುರ ನಿಕ್ಲೆಗೆ ಯೂಸ್ ಆಪುಂಡು ಏಪ ಗೊತ್ತಾ ನಿಕ್ಲಿ ಮಿನಿ PG ರೂಮ್ ಪುರ ಇಪ್ಪರ್ ಬಂದಿತ್ತಂಡ ಯೂಸ್ ಆಪುಂಡು ದಾಯಪಂಡ PG ದಾಂಟಿ ನಕ್ಲು ಚೂರು ಪುರೆಕ್ಕುಲು ಅಕಲ ಆಣಿ ಪುರ ಹಾಕದ್ ಕೊರ್ಪುಜೆರ ಇಕ್ ನಿಕ್ಲೆಗೆ ಯೂಸ್ ಆಪುಂಡು ಅಂಚಿನದಲ್ಲ ಮಲ್ಲ ಹೈಫೈ PG ಅತ್ತಿಂಕ್ಲನ ಆಂಡಲ ಆಂಟಿ ಚೂರು ಅಂಚನೆ ತೂಲೆ ಗೈಸ್ ಸರಿತನ ಮೋನೆನು ಮೂಲು ಬುಕ್ಕವಾಡ ಮಂತದ ಮಾರೊಂದುಲ್ಲೇರು ಏತ್ ಮುಕ್ಲಿಗೆ ಅಹಂಕಾರ ಆಲ್ ಬಾಯಾಂಗನಗ ಇಂಚನೆ ತೋಜುನು ಸೇಮ್ ತುಲೆ ಬಟ್ ಸೋಕುಂಡ್ಯಾ ದೆಪ್ಪು ಚಾಲು ಒಕ್ಕಡೆ ಸ್ಟೈಲ್ ಮಲ್ಪರೆ ತುಲೆ ಸ್ಟೇಷನರಿ ಪುರ ಅಂದ್ಪುರ ಅದನ್ನ ಪುರ ಒಂದು ಇಂಚಿನ ಪುರ ಒಂದು ಪೆನ್ ಅಂದ್ಪುರ ಒಂದು ತುಲೆ ಗೈಸ್ ಪೆನ್ ಒಂದು ಮುದುರೆತ್ತಿಯವು ಯೂನಿಕಾರ್ನ್ ಇಂಗ್ಲಿಷ್ ಇದು ಚಾಕ್ಲೇಟಾ ಚಾಕ್ಲೇಟಾ ಅವು ಜೋಕ್ಲು ಗೊಬ್ಬು ಗೊಬ್ಬುದ ಹಾಳಾಗ್ತಿರ್ ತುಲೆ ಇಂಚ ಗೊಬ್ಬು ಒಂದಿತ್ತು ಏಪ ಬರೆಪೇರು ಗೈಸ್ ಸ್ವಲ್ಪ ನಿಕ್ಕಲ್ ದಾದದ ಎತ್ತನೆಲ್ಲ ₹20 ಕಾಲು ₹20 ಯಾವುದೇ ತಗೊಂಡ್ರು 20 ರೂಪಾಯಿ ಓನ್ಲಿ 20 ರೂಪಾಯಿ ಬನ್ನಿ ಎಂಕಲ್ ಎತ್ತೆ ಜಾಯಿಂಟ್ ಎಲ್ಲ ಹಿಡ್ಕೊ ಇಲ್ಲರ ಬತ್ತ ಗೈಸ್ ತುಲೆ ಸೊ ವೈಟ್ ಕುಲ್ಲುನು ಪನ್ಪುನ ಕನ್ಫ್ಯೂಷನ್ ಇಂಕ್ಲೆಗ್ ಜಾಯಿಂಟ್ ಎಲ್ಲ ಕುಲ್ಲುಗನ ಬ್ರೇಕ್ ಡ್ಯಾನ್ಸ್ ಕುಲ್ಲುಗನ ಅಟ್ ವೈಟ್ ಕುಲ್ಲುಗಂದ ಕೆಲ ಪುರ ಹೊಸ ಹೊಸ ತುಂಡು ಬೊಕ ಮಲ್ಲ ಮಲ್ಲ ಇಟ್ಟು ಪುರ ಕುಲ್ಲೇರ ಇಂಕ್ಲೆಗ್ ಧೈರ್ಯ ಇಚ್ಚಿ ಹೈಟ್ ಬೋಡಿಗೆ ಹಾಪುನ ಅವು ಆತು ಆಲ್ರೆಡಿ ಅವು ಕುಲ್ಲುಗ ಅವೆಟ್ ಕುಲ್ಲುಗ ನಮ್ಮ ಒಂಜಿ ನೆಟ್ ಓಲು ವಂಡರ್ಲಾ ಪೋದ ಇಂಚಿಂಚ ಪೋಪು ನೆಟ್ ಕುಲ್ಲುದು ಎಂಕಲ್ ಅರ್ಧ ಜೀವ ಬತ್ತಿತ್ತುಂಡು ಅಂಚಾದ ನೆಟ್ ಆತ ಬೋಡಿಗೆ ಒಂದು ನಪ್ಪುನತ ಐಟ ಕುಲ್ಲುದಾಗೆ ನಾನು ನೆಟ್ ಮಲ್ಲ ವಿಷಯ ನೆಂಟ್ಲೆಗ್ ತುಲೆ ಒಂದುಲ ಉಂಡು ಸೊ ನೆಕ್ಲ ಅವರ ಪೋಡು ಆಸೆ ಉಂಡು ಟಿಕೆಟ್ ಎತ್ಕೊಂತಾರೆ ಗೊತ್ತಿತ್ತು ₹100 ಓಕೆ ಮಲ್ಲೆಜ್ಜಿ ಪೋಯಿ ಸರಿತ ಬರ್ಪುಜು ಪೋನೊಂದುಲ್ಲ ಬಟ್ ಯಾನ್ ಬರ್ಪುಜಾಲೆ ಬರೋಡೆ ಸರಿತ ಬರೋಡೆ ಇಂದುಲ ಒಂಜಿ ಪೊಸತ್ತು ಗೈಸ್ ಈ ಸಲ ಬರ್ತದೆ ಬೊಕ ಅಲ್ಪ ಒಂಚುಂಡು ತುಲೆ ಇಂದುಲ ಯಾನ್ ಪೋತೆ ಅವರ ಕಾಲೇಜ್ ಶಾಲೆ ಇಡ್ತದಲ್ಲ ಎಕ್ಸ್ಪೀರಿಯನ್ಸ್ ಗೈಸ್ ಎಂಕಲ್ ಎತ್ತಲೆ ಪೋನುಲ್ಲ ಮೋದಿ ಕನ ಹೆಚ್ಚೆ ಪೋನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಬೋಡಿಗೆ ಹಾಪುನು ಲೋಕದ ಟೈಮ್ ಪೋನ ಎಕ್ಸ್ಪೀರಿಯನ್ಸ್ ಯಾನ್ಲ ಸರಿತಲ್ಲ ಫ್ರೆಂಡ್ಸಾ Are you ready? Are you ready? Experience ಭಯಂಕರ ಗಾಯ್ಸ್ ಮುಕ್ಕಲ್ 2 ಜನ ಎನ್ನ ಪಿರವ್ರದ್ದು ಲಕ್ಕದ ಜೀರು ಸತ್ಯವಂತೆ ಮುಕ್ಕಿಲ್ಲ ಯಾನೆ ಅಂತ ಸ್ಟ್ರಾಂಗ್ ಇತ್ತೀನಿ ಅವ ಯಾನೆ ಎದುರು ಹೋಗ್ತೀನಿ ಮುಕ್ಕಲ್ ಪೂರ ಎಂಚಿನ ಬೊಬ್ಬೆ ಗಾಯ್ಸ್ ಸತ್ಯ ಅಜು ಒಂಚಿ ಕರೆಕ್ಟ್ ಅಂಕಲ್ ಒಂದಿ ಕರೆಕ್ಟ್ ಉಂಡತ್ತ ಈ ಅಕ್ಕ ಓಡ್ತಿನ ಬುರ್ಸ್ ಬಾಳ ಬೊಬ್ಬೆ ಬಾಳ ಬಟ್ ಎಡಿತ್ತು ಎಕ್ಸ್ಪೀರಿಯನ್ಸ್ ಕತ್ತಲಿಡಿಂಗ್ಲೆ ಗೋಡೆ ಪೋಡುಂದೆ ಗೊತ್ತಾವ ನಿಜಂಡು
Ana shoki. Mal bandu dalle poi pira nagala avekulu tikkunu mele gottici. Bale guys nanu inkla aitonji netukulu barka. Joint ele. Begardi tule guys mukulu. Mukula radanta bobbe tune inga satya unda. Light ittade ide. Kule bokadada. Tanishka Dhoni ಕೂಡ ಒಂದು ಲೇರು guys englite joint ಲೇಡುಲ್ಲ ಆತನಲ್ಲ ಖುಷಿಚಂಡು ಜನ ಬ್ಯಾಕ್ ಸೈಡ್ ಲೇರು ಅಕ್ಲೆಗ ಮೇಲೆ ಉಪಯೋಗಿಸ್ತಾರ ಚಟ್ಟಿ ಅದಕ್ಕೆ ವರ್ಷವರ ನಿಂತು ಮೂತುಲೆ ಶಿವನ ಪಕ್ಕ ವ್ಯೂ ತುಲೆಂಚು ಕೂತು ಬರ್ಸ ಬರೋದುಂಡು ಗೈಸ್ ತುಲೆ ಆತರ್ಲ ಮುಂದೆ ಕುಂದಿದ್ದಾರೆ ಕ್ಲೈಟ್ ಎಂಚಿನ ಅದಾದದಿ ಬ್ರೇಕ್ ಡ್ಯಾನ್ಸ್ ಫುಲ್ಲು ಅನ್ಕೋಯಿನಿ ಬಟ್ ಬರ್ಸ ಬರೋದುಂಡು ಸೊ ಅಪ್ಪ ಸ್ಟಾಪ್ ಮಂತಿರೋ ಜೋಡವೆ ಎಂಕಲು ಬರ್ಸದ ಗ್ಯಾಪ್ ಒಂದು ಸ್ವೀಟ್ ಕಾರ್ನ್ ಬೊಕ್ಕ ದಾದ ತಿಂಡಿ ಮಸಾಲ ಪುರಿ ಬೊಕೊಂಜಿ ಸ್ವೀಟ್ ಕಾರ್ನ್ ಬೊಕೊಂಜಿ ಬಚ್ಚಂಗ ಐತಿಂದ ತುಲೆ ಎಂಕ್ಲಿತ್ತೆ ಐಸ್ ಕ್ರೀಮ್ ತಿನ್ನಿರ ಬರ್ತದ ಡೆತ್ ವೈಟ್ ಚಾಕ್ಲೇಟ್ ಇಂಚಿನದ ತೊಂಡ ₹8 ಚೂರು ಕ್ವಾಂಟಿಟಿ ಚೂರು ಕಮ್ಮಿ ಆಂಡ್ ಬಟ್ ಮಲ್ಲೆ ಇಚ್ಚಿತ್ತು ಟ್ರೈ ಮಾಡ್ಬೇಕು ಇಂಚಿ ಇಟ್ಕೊಂಡು ಇನ್ನು ಸರಿತಾ ಇಂಚೊಂಡು ಟೇಸ್ಟ್ ಅನ್ನು ಸತ್ಯ ಬಂದೋಡು ಸುಳ್ಳು ಬನ್ನಿರ ರೆಡಿ ಉಂಡ ಓಕೆ ನಾನೊಂಜಿ ಪಂತ ಇಂಕಲು ಗೊತ್ತಾ ಟೆಂಡರ್ ಸ್ಪೆಷಲ್ ಟೆಂಡರ್ ಕೊಕೊನೆಟ್ ಸ್ಪೆಷಲ್ ದಾದನ ಒಂಜಿ ಐಸ್ ಕ್ರೀಮ್ ಅಂತ ಸೊ ಅವೇ ಎಂಚೆ ಇಪ್ಪುಂಡು ಗೊತ್ತಿಚ್ಚೆ ತೂಕ ಜೋಕುಂಡು ಗೈಸ್ ಎಂಕ್ ಇಷ್ಟ ಅಂಡ ಐಸ್ ಕ್ರೀಮ್ ఇప్పుడు ನನಂಜಿದ ತೊಂದ ಐಸ್ ಕ್ರೀಮ್ ಸ್ಪೆಷಲ್ ಐಸ್ ಕ್ರೀಮ್ ಒಂದು ಟೆಂಡರ್ కొందితే టేస్ట్ తూక ಟೆಂಡರ್ ಕೊಕೊನೆಟ್ ಐಸ್ ಕ್ರೀಮ್ ಒಂದು ತಿಂದೆ ಟೇಸ್ಟ್ ಪನ್ చెప్పొద్దు ತಿಂದು ಟೇಸ್ಟ್ ಪನ ಮಗರ್ಪದು ಅಲ್ಲಿತ್ತೆ ಮುಂಜಾನೆ ಜನ ಕೊಂಚ ಸ್ಕ್ಯೂಬ್ ಸರಿನಾ ಯಾನ್ ಟೇಸ್ಟ್ ಬಂತು ಮ್ಯಾಂಗೋ ಯಾನ್ ಟೇಸ್ಟ್ ತಂಪೆ ಬಲ್ಲ ಬಾಯಿ ಗೊರ್ನ ಇಂಚನೆ ಸತ್ಯವನ್ನ ಐಸ್ ಕ್ರೀಮ್ ಬೈದು ಅಲ್ಲಿ ಕೊಡ್ತೀನಿ ಐಸ್ ಕ್ರೀಮ್ ಬೈದಿದೆ ಸತ್ಯವನ್ನ ದಾದನ ಒಂಜಿ ಸ್ಪೆಷಲ್ ಉಂಡು ಟೇಸ್ಟ್ ಬೇತುಂಡು ದಾದನ ಬ್ಯಾಂಗ್ಳೂರು ಬ್ಯಾಕ್ ಟು చాలా మనసులో ఎక్కించి నెక్స్ట్ ఇయర్ అక్షయ తృతీయ లేట్ బరడు దేవుడు నడుస్తుంది ఇంకలు రజೆ ಓಕೆ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಬಾಯ್